ಅಂಡಲ ದುಮ್ಮದಲ ಕತ್ತು ಕಂಬಳ ಕಂಬಳ ಐತೆ ಏರು ಪಾರ್ನ ಮಾತ್ರ ಜನ ಏರು ಪಾರ್ಜಿಂಡ ಜನಜ್ಜಿ ಏರು ಮೆಡ್ಲು ಮಲ್ತನ್ನ ಮಾತ್ರ ಜನ ತೊಟ್ಟು ಬೋಪಿನ ಉತ್ಸವ ಅವು ಮೆಡ್ಲು ಆಡ್ಬಾರ್ದು ಒಂಜೇ ಸಾಲು ಸೋಪಾಡು ಎಂಕ್ಲೆಗ್ ಅವು ಎಂಕ್ಲೆಂಜಿ ಏರು ತೊಟ್ಟು ಕಂಬಳ ಬೋಪಿನ ನಂಜಿ ಬಾರಿ ಒಂಜಿ ಒಂದು ಇತ್ತು ಆತು ಇಂಟ್ರೆಸ್ಟ್ ಇತ್ತು. 13 ವರ್ಷ ಸ್ಟಾರ್ಟಿಂಗ್ the ಪೊರ್ತು ಎಂಕ್ಲು ಬಾರಿ ಬಂಗ್ ಕೊಡ್ತು ಎಂಕ್ಲ ಎಂಕ್ಲದಲ್ಲ ಆತ್ಮಲ್ಲ ವಹಿವಾಟ್ಲದಲ್ಲ ಎಂಗ್ಲು ಬೆನ್ನಿ ಬೆನ್ಪಿನಾಗ್ಲು ಇಲ್ಲಡಿ ಇಲ್ಲಡಿ ಕಸುಬು ಮಲ್ಪು ಮಲ್ತೊಂದಿತ್ತಿನ ಚಂದ್ರನೆಲ್ಲ ಫೈಟ್ ಏಪಲ್ಲ ಹೊಸಬೆಟ್ಟು ಕೊಲಕ್ಕೆದರ್ಲ ಫೈಟ್ ಕೊಲಕೆರೊತ್ತರು ಕೊಲಕೆರೊತ್ತರ್ಲ ಎಂಕುಲು ಫೈಟ್ ಮಲ್ತು ಟಿವಿ ಮಲ್ದ ಎಂಕುಲು ಚಂದ್ರನೆಲ್ಲ ಬಾರಿ ಫೈಟ್ ಬಲ್ಲದೆಲ್ಲೇಟು ಚಂದ್ರನ್ನೇ ಜೋರು ಆರೆಲ್ಲ ಎಂಕುಲು ಫೈಟ್ ಮಲ್ತ ಆರೆಲ್ಲ ಹಾಕದೆ ಯಾನು ಮೆಡಲ್ ಮಲ್ತೆ ಪುತ್ತೂರ್ದ ಕಂಬಳ ಮೆಡಲ್ ಮಲ್ತು ಕೊರ್ನೆ ಪಂಡ ಎಂಕ್ ಒಂಜವೇ ಸ್ಟಾರ್ಟಿಂಗ್ the ಕುಟ್ಟಿಯರು ಅಲ್ತು ಬೊಕ ಈ ಸ ಪಾಂತೆಯರು ಅಲ್ತು ಬೊಕ ಅವಲ ಒಂಜಿ ಸಾಧಾರಣ ಸೀರೀಸ್ ಆತ ಜಿ ಅಂಡ ಸೀರೀಸ್ ಕೈತಲ ಆತನ ಅವಲ ಪಾಂತೆಯರು ನಿಂಡ ನಾಗು ಏರಲ್ಲಿ ಮರಣ ಈ ಸರ್ತಿ ಶಕ್ತಿ ಪ್ರಸಾದ್ ಸೆಟ್ರೆ ಕೊರಿಯ ಅವು ಪರುಟ್ಟೆ ಉಂಡು ರಾಮೆಲ್ಲ ನಾಗುಲ ಅವು ನಾಗು ಏರು ಎಣ್ಣ ಏರು ಯಾರು ಗಿಡದ ಏರು 14ಕ್ಕೆ ಬೈದನು ಚೀಟಿಗೆ ಬೈದನು ಚೀಟಿಗೆ ಬೈದನು ಮತ್ತು ಆವಾಗ ಎಡ್ಡೆ ಏರು ಪೂರ ಓಲು ಮತ್ತು ದಿಂಜ ದಿಂಜ ಜನ ಗಿಡವನಗುಲು ಉಳ್ಳೇರು ಇತ್ತದಲ್ಕತ್ತು ಇತ್ತ ಗಿಡವನಗುಲು ಜನ ಕಮ್ಮಿ ಉಂಡು ಏರು ಉಂಡು ಬೋಡೈನತ್ತು. ಅಪ್ಪ ವಾಯ್ಸ್ ಪುತ್ತೂರು ನಿಪ್ನ ಮಾತಾ ವೀಕ್ಷಕರು ನಮಸ್ಕಾರ. ನಮ್ಮೈನಿ ಬಂಗಾಡಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೊಟ್ಟಡುಲ್ಲ ನಮ್ಮೈತವಳ ನಿಟ್ಟಾಪ್ರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ತಂಡದೊಟ್ಟಿಗೂ ಬಲ ಆರಡ ಪಾತ್ರಕ ಬೊಕ್ಕ ಆರನ ತಂಡದೊಂಜಿ ಪರಿಚಯ ಮಲ್ತನ್ ಬರ್ಕ. ಸರ್ ನಮಸ್ತೆ. ನಮಸ್ತೆ. ಇತ್ತೆ ಪನ್ಲೆ ಸರ್ ಏತು ವರ್ಷದ ಕಂಬಳ ಕ್ಷೇತ್ರ ಉಳ್ಳಾರು ಏಪ ಕಂಬಳ ಕ್ಷೇತ್ರಕ್ಕೆ ಫಸ್ಟ್ ಎಂಟ್ರಿ ಮಲ್ತಾರೆ? ಯಾನೊಂಜಿ ಎರು ಕಟ್ಟದಂಜಿ 10 13 ವರ್ಷ ಐದು ಒಂಜಿ 2 ವರ್ಷ ನಮ್ಮ ದೋಸ್ತಿನ ನೇರ್ಲೇನು ಎನ್ನ ಬುದಾಡು ಗಿಡದ ಮೆಡ್ಲಾತ ಎಂಕುಲು ನಿಟ್ಟೆ ಪರಪಾಡಿ ಯುವ ಸಹೋದರ ಕೊರೊಂತೀನಿ ಸ್ಟಾರ್ಟಿಂಗ್ ಎಂಕುಲು ಪೂರ ಫ್ರೆಂಡ್ಲಿ ಒಟ್ಟುಗ ಅದು ಎರು ಗಿಡ್ದಿನಿ ಒಂಜಿ ನಮ್ಮ ದೋಸ್ತಿನಾಗಲು ನೇರ್ಲೇನು ಅಗ್ಲಿಗೆ ಮಸ್ತ್ ತಮ್ಮ ಗಿಡದಾಗಲಿ ಮೆಡ್ಲ ಒಂದಿತ್ತು ಅಂಚ ಬೊಕ್ಕ ಏನಾಡ ಬಂಡೇರು ಯಾನ್ ಬಣ್ಣ ದುಂಬು ಸ್ಟಾರ್ಟಿಂಗ್ ಏರು ಪೂರ ಗಿಡ ಒಂದಿತ್ತೆ ಎಲ್ಲಿ ಪುನಗ ನಾನು ಏರು ಗಿಡ ಒಂದಿತ್ತೆ ನಮ್ಮ ಹೊಸಬೆಟ್ಟು ಏರಿ ಮಾರ್ ಗೋಪಾಲಕೃಷ್ಣ ಭಟ್ರ ನೀರು ಗಿಡದೆ ಓಕೆ ಕಮಲ ಕೂಟೋಡಿ ಗಿಡದೆ ಗಿಡದೆ ಸಾನೂರು ಸೇನೂರು ಬೆಟ್ಟು ಜಗದೀಶ್ ಪೂಜಾರ್ಲ ನೇರ್ಲ ಗಿಡದೆ ಬೊಕ್ಕ ಎಂಕಲ್ನ ಹತ್ತೂರು ಮೈಲಾಜೆ ನೇರ್ನ ನಮ್ಮ ಆರ್ನ ಸುವರ್ಣೇರ್ನ ಏರು ಗಿಡದೆ ಮಾಬಲ ಸುವರ್ಣೇರ್ನ ಬೊಕ್ಕ ನಿಟ್ಟೆ ಬೋಂಟ್ರ ಮನೆ ಮಂಜುನಾಥ್ ಸುವರ್ಣೇರ್ನ ಎರ್ಲೆಂಗ್ ಗಿಡದೆ ಅಂಚೆ ಎಂಕ್ಲ ಅಲ್ಪ ನಿರಕರತೆ ಇರಲು ಅವು ಎಂಕ್ಲ ಕೈತಲ್ ಕೈತಲ್ಲ ನೇಬರ್ ಅಂಚೆ ಅಂಚೆ ಎಂಕ್ಲೆಗ್ ಬಾರಿ ಹತ್ತಿರದಗುಲಗುಲು ಅಂಚೆ ಆ ಎಂಕ್ಲು ಯಾನು ಏರುಗಿಡ್ತಂತೆ ಇಲ್ಲಿ ಪುನಗ ಬೊಕ್ಕ ಎಂಕ್ಲು ಅಪಗ ಏರುಗಿಡತ್ತದಾಲ ಇನ್ಕಮ್ ದಾಲ ಅಜ್ಜಿ ಅಪಗ ಅವಾಗ ಎಂಕ್ಲೆಗ್ ಎಂಕುಲ್ನ ಕಾಸುಡೆ ಎಂಕುಲು ಕಮಲ ಪೋತೀನಿ ಎಂಕಲ್ನ ಕಾಸುಡೆ ಎಂಕುಲು ಒನಸ್ ಮಲ್ತೀನಿ ಚಾ ಪಾಡ್ತೀನಿ ಅಂಚ ಪೂರ ಇತ್ತುಂಡು ಗಂಜಿ ಪೂರ ಇತ್ತುಂಡು ಪೂರ ಇತ್ತು ನಾನು ಇತ್ತದಾತು ಫೆಸಿಲಿಟಿ ಪೂರ ಇಜ್ಜಾನು ಕಮಲ ಕಮಲಾಡ ಅಂದ್ ಅವು ಇಜ್ಜಾನು ಅಪ್ಪ ಬೊಕ್ಕ ಎಂಕುಲು ಯಾನು ಬೇತನೆ ಎನ್ನ ಬೇಲೆಗೆ ಯಾನು ಪೋಂದಿತ್ತೆ ಬೊಕ್ಕ ಕೆಲಸಕ್ಕೆ ಪೋಂದಿತ್ತೆ ಅಂಚ ಕಮಲದ ಒಂತೆ ಇಂಟ್ರೆಸ್ಟ್ ಆ ಪೊರ್ತು ಕಮ್ಮಿ ಆದ್ ಪೋಂಡು ಬೊಕ್ಕ ಕೈದು ಮಲ್ತಿತ್ತೆ ಅಂಚ ಕಮಲ ತೂವಾರೆ ಪೋಂದಿತ್ತೆ ಬೊಕ್ಕ ಎಂಕುಲು ಅವೇ ದೋಸ್ತಿನಾಗ ನೇರ್ಲೇನು ಒಂಜಿ ಪೊರ್ತು ಡಗುಲು ಬಂಡೇರು ನಿಗಲ ಎಂಕಲ್ನ ದಾಡು ಮೆಡ್ಲೆ ಒಂದಿಜ್ಜಿ ನಿಗಲು ಒಂಜಿ ಕಮಲ ಗಿಡಲಿ ಅಂಚ ಬಂಡೇರು ಅಂಚ ಯಾನು ಬೊಕ್ಕ ಬಾರ್ ಕೂರ್ದ ಕಮಲಾಗ ಫಸ್ಟ್ ಎಂಕಲ ಆ ಏರು ಕೊಂಜಿ ಏರು ಮಲ್ತದ್ದು ಕೊನೋದು ಗಿಡಯ ಆನಿ ಸೆಕೆಂಡ್ ಮೆಡ್ಲಾನ್ ಎಂಕಲ ಪದಾರು ನಿಟ್ಟೆ ಬರಪಡಿ ಯುವ ಸಹೋದರರಿಂದ ಅಲ್ತ ಬೊಕ್ಕ ಒಂಜಿ 2 ವರ್ಷ ಬೊಕ್ಕ ಒಂಜಿ ಮಗರ್ನ ವರ್ಷಲ ಒಂಜಿ ಗಿಡದ ಎಂಕ್ಲೆ ಒಂಜಿ ಮುಜ್ನಾಲ್ ಮೆಡ್ಲಾತಂಡು ಅಲ್ತ ಬೊಕ್ಕ ಯಾನು ಒಂಜಿ ಪಿರ ಎನ್ನ ಒಂಜಿ ಎನ್ನ ಇಲ್ಲ ಇತ್ತಲ್ದಾನೆ ಎನ್ನ ದೋಸ್ತ ಒಂಜಿ ಏರು ಇತ್ತುಂಡು ಅವೆಲ್ಲ ಒಂಜಿ 2 ವರ್ಷ ಯಾನು ಏರು ಗಿಡ ಅಲ್ತ ಬೊಕ್ಕ ಯಾನು ಸ್ವಂತ ಏರು ಮಲ್ತೆ ಸ್ವಂತ ಒಂಜಿ ಏರು ಒಂಜಿ ಕಿಂಜ ಏರುಗೆ ತಂಡೆ ಒಂಜಿ ಏರುಗೆ ತಂದು ಅವನು ಆ ವರ್ಷದಾಲ ಪಾರ್ಜಿ ಬೊಕ್ಕ ಮಗರ್ನ ವರ್ಷ ಎಂಕ್ ಸೀರೀಸ್ ಮೆಡ್ಲ್ ಮಲ್ತು ಕೊಡ್ತು ನಾವು ಎಲ್ಲಿ ಏರು ಬಲ್ಲಡು ಅವು ಈ ಸವಿ ಒಂದು ಎಂಕೆ ಅಂತ ಪಂಡ್ರೆ ಒಂಜಿ ವಿಭಾಗ ಬಲ್ಲದೆಲ್ಲೇಟು ಬಲ್ಲದೆಲ್ಲೇಟೆ ಗಿಡ ಅಂತೀನಿ ನಾನು ಅಂದ್ ಸೀರೀಸ್ ಆಪರ್ತು ಮಲ್ದನ ಒಂಜಿ ಅಂಜ ಆ ಎಲ್ಲ ಮೆಡ್ಲ್ ಮಲ್ದನ ಆಯರು ಎಂಕ್ಲೆ ಒಂಜಿ ವರ್ಷಡು ಕುಟ್ಟಿಯರು ಆಯ್ತಾ ಕುಟ್ಟಿಯರ್ಲ ಚಿತ್ರಾಪದ ಕುಟ್ಟಿಲ ಎಂಗಲ ಪಲಿಮಾರು ಆಗಿದ್ದಾರೆ ಗಣೇಶ್ ನಾರಾಯಣ ದೇವಡಿಗೆರ್ನ ಏರು ಅಂದ್ ಮುಲ್ಕಿ ಚಿತ್ರಾಪದೇರು ಅವು ಗಣೇಶ್ ನಾರಾಯಣ ದೇವಡಿಗೆ ಇತ್ತನು ಮುಲ್ ಪಲಿಮಾರು ಆಗಿದ್ದಾರೆ ಅಡಿತ್ತಂಡು ಅವೇನು ಕಾಣತ್ತದ ಎಂಗುಲು ಎಂಗ್ಲೆ ಎಂಗ್ಲೆ ಮಸ್ತ್ ಮೆಡ್ಲ ಆತನ ಐಟು ಅವಾಗ ಎಂಗ್ಲ ದಿನೇಶ್ ಕೋಟ್ಯಾನ ಏರು ಗಿಡ ಅಂತೀನಿ ಎಂಗ್ಲ ಆರೆ ಪಲಿಮಾರು ದಿನೇಶ್ ಕೋಟ್ಯಾನ್ರು ಅಂತ ಬೊಕ್ಕ ಯಾನ ಕಂಟಿನ್ಯೂ ಬೊಕ್ಕ ಪಿರ ಅವು ಏರು ಸೀನಿಯರ್ ಅನ್ನಮುಟ್ಟ ಅವೇನು ಗಿಡಯ ಸೀನಿಯರ್ಲ ಗಿಡಯ ಸ್ನೇಹ ಕೊಟ್ಟೋಡು ಸೀನಿಯರ್ಲ ಎಂಕ್ಲೆಗ್ ಸ್ನೇಹ ಕೊಟ್ಟೋಡು ಕಕ್ಕೆ ಬದವಡು ಸೆಕೆಂಡ್ ಮೆಡ್ಲ್ ಆತಂಡು ಎಂಕ್ಲೆಗ್ ನಾಯರ್ದ ಮಲ್ಲೇಟು ಐಟ್ಲ ನಾಯರ್ದ ಮಲ್ಲೇಟು ಗಿಡದ ಮೆಡ್ಲ್ ಆತಂಡು ಚೌತಿದ ಕಮ್ಲಾಡು ಬೊಕ್ಕ ಅಲ್ತ ಬೊಕ್ಕ ಎಂಕ್ಲೆ ಮೂಲು ಬಂಗಾಡಿ ಇಡ್ಲ ಎಂಕ್ಲೆಗ್ ಸ್ನೇಹ ಕೊಟ್ಟೋಡು ಎಂಕ್ಲೆ ನಾಯರ್ದ ಎಲ್ಲಿ ಮೆಡ್ಲ್ ಆತಂಡು ಮೂಲ್ಪಲ ಬೊಕ್ಕ ಎಂಕ್ಲೆಗ್ ಬಂಗಾಡಿ ಪಂಡ ಬೇತೆ ಎಂಕ್ಲು ಬಲ್ಲದೆಲ್ಲೆ ಮಸ್ತ್ ಗಿಡದ ಎಂಕ್ಲು ಸೆಮಿಟ್ ಮಸ್ತ್ ಸೆಮಿಕ್ ಮಸ್ತ್ ಬೈದ ಎಂಕುಲು ಮೆಡ್ಲು ಮಸ್ತ್ ಮಲ್ದೆ ಬಲ್ಲದೆಲ್ಲಿ ಏಟು ಮಲ್ದೆ ನಾಯರ್ದೆಲ್ಲಿ ಏಟು ಮಲ್ದೆ ಅಂಚ ಮೆಡ್ಲ್ ಸಾಧಾರಣ ಎಂಕ್ಲೆಗ್ ಒಂಜಿ ಒಂಜಿ 20 25 ಮೆಡ್ಲ ಉಂಡು ಸರ್ ಒಂಜಿ 10 12 ವರ್ಷಡು ಅಂದ್ ಎಂಕಲ ಸೀರೀಸ್ ಮಲ್ಪನ ಹೊರ್ತು ವರ್ಷಡು ಸುರುಟು ದಿನೇಶ್ ಕೋಟ್ಯಾನ್ ಗಿಡ ಅಲ್ತ ಬೊಕ್ಕ ಸುಧೀರ್ ಸಾಲಿಯನ್ ಮೇರ್ ಗಿಡ ಅಂದ್. ಇತ್ತೆ ಈ ವರ್ಷ ಏತ್ ಮೆಡ್ಲ್ ಆತಂಡ್ ಈ ಸರ್ತಿ ಎಂಕ್ ಬ್ಯಾಂಗ್ಳೂರು ಯಾನು ಸೆಕೆಂಡ್ ಬಲ್ ಬಲ್ಲದೆಲ್ಲೇಟ್ ಬೊಕ್ಕ ಅಲ್ತು ಬೊಕ್ಕ ಮರಣಿ ನಾವೆರ್ದೆಲ್ಲೇಟ್ ಈ ಸರ್ತಿ ಊರುಡು ಊರುಡು first first time ಮರಣಿ ಸೆಕೆಂಡ್ ಮೆಡ್ಲ್ ಆಂಡ್ ಬಂಟ್ವಾಳದ ಕಂಬ್ಲಾಡು ನಮಾತ್ರ ಐಕಲ್ನ ಬೊಕ್ಕ ಇನ್ನು ಇತ್ತೆ ಎಂಕ್ಲು ಉಲ್ಲ ಕೂಟೋಡು ಅಂಚ ನನ್ನ ತೂವೋಡಾತಿ ಇತ್ತೆ ಈತು ಈರ್ ಪಂಡರ್ ಅಪ್ಪಗೆ ಈರ್ ಎರು ಗಿಡ ಇತ್ತಾರೆ ಅಪ್ಪಗೆ ಎರುಗ್ ಮೆಡ್ಲ್ ಮೀನ್ ಯಾದಿತ್ತು ನಾ ಬೇತಕ್ಲೆ ಯಾನ್ ಯಾನ್ ಗಿಡ ಅದು ಏರು ಪದ್ನಾಜೆಗೆ ಬೈದನು ಚೀಟಿಗೆ ಬೈದನು ಚೀಟಿಗೆ ಬೈದನು ಮಸ್ತ್ ಅವಾಗ ಎಡ್ಡೆ ಏರು ಪೂರ ಓಲು ಮತ್ತೆ ದಿಂಜ ದಿಂಜ ಜನ ಗಿಡವನಗಲು ಉಲ್ಲೇರು ಇತ್ತೆ ದಲ್ಕತ್ತು ಇತ್ತೆ ಗಿಡವನಗಲು ಜನ ಕಮ್ಮಿ ಉಂಡು ಏರು ಉಂಡು ಬೋಡೈನತ್ತು ಅಪ್ಪ ಗಿಡಾರ ಏರು ಕೊರ್ಪೇರು ಏರು ಎಂಕ್ಲೆ ಪೂರ ಗಿಡಾರ ಏರುದ ಅಂತ ಎಂಕುಲು ಅಂಚ ಪಿರ ಪಿರ ಆತೀನಿ ಇಜಿನ ಇತ್ತದ ಪೊರ್ತುಂದಾಂಡ ಎಂಕುಲು ಒಂಜಿ ರಡ್ಡ್ ಏರು ಗಿಡ ಒಂಜಿ ಸ್ಟೇಜಿಗೆ ಪೋಪಿನ ಅಂಚ ಇತ್ತ ಎಂಕುಲ ಪಾರೊಂದಿತ್ತ ಆ ಪೊರ್ತು ಎಂಕುಲು ಮಸ್ತ್ ಬೇಲೆ ಮಲ್ತಂದು ಇತ್ತೆ ಇತ್ತೆ ಏರು ಗಿಡವನಗಲು ಬೇಲೆ ದಾಲಜ್ಜತೆ ಇತ್ತೆ ಬೆನ್ನಿದ ಬೇಲೆ ಮಲ್ತಿನೇ ಮಾತ್ರ ಏರು ಗಿಡ ಉಂಡು ಅಂಚ ಅಗುಲನ್ನ ಮಾತ್ರ ಪಾರುನ್ಲ ಅಂಚ ಪೂರ ಇತ್ತವೆ ಬೇಲೆ ಮಲ್ತೊಂದು ಪಂಡರ್ ಪಂಡ ಕಂಡದ ಬೇಲೆ ಪೂರ ಮಲ್ತೊಂದು ಕಂಡದ ಬೇಲೆ ಅದು ಎಲ್ಲಿ ಹಿಡ್ದಿಂಚಿಲ್ಲ ಮಲ್ತೊಂದಿಲ್ಲ ಯಾನು ಸ್ಕೂಲು ಪೋನ ಎಲ್ಲಿ ಕಿಂಜ ಪ್ರಾಯಡೆ ಯಾನು ಕಂಡದ ಬೇಲೆ ಮಲ್ತೊಂದಿತ್ತೆ ದತ್ತ ದಪ್ಪರೆ ಪೂರ ಯಾನೆ ಕಟ್ಟದ್ದು ದತ್ತೊಂದಿತ್ತೆ ಎಂಗ್ಲ ಇಲ್ಲಾಡ್ಲ ಮುಜ್ಜೊತೆ ಏರುತ್ತು ಒಂಜಿ ಜೊತೆ ಬೋರಿತ್ತು ಎಂಗ್ಲ ಪಪ್ಪನ ಇಲ್ಲಾಡು ಬೊಕ ಎಂಗ್ಲ ಅಮ್ಮನ ಇಲ್ಲಾಡ್ಲ ರಡ್ಡು ಜೊತೆ ಏರ್ಲುತ್ತ ಎಂಗ್ಲ ಅಂಚ ಮಲ್ಲ ಬೆನ್ನಿದಗುಲು ಇಲ್ಲಾಡ್ದು ಎಲ್ಲಿಡ್ದೆ ಏರ್ಲು ಎಲ್ಲಿಡೆ ಎಂಕುಲು ಪುಟ್ಟೊಡ್ಡನ ಏರು ಇಲ್ಲಾಡು ಇತ್ತಿನ ಎಂಗ್ಲ ಪಪ್ಪನಗಲು ಅಜ್ಜೇರ್ನಗಲ ಪಿಜ್ಜೇರ್ನಗಲ ಕಾಲೋಡು ಅಂಚ ಇತ್ತೆ ಈ 13 ವರ್ಷಡ್ ಇದೊಂದು 25 30 ಮೆಡಲ್ ಪಂಡರ್ ಇರೆಗ್ ಹೈಯೆಸ್ಟ್ ಮೆಡಲ್ ಮಲ್ತ್ ಕೊರ್ನ ಎರು ಎಂಕ್ ಹೈಯೆಸ್ಟ್ ಮೆಡಲ್ ಮಲ್ತ್ ಕೊರ್ನೆ ಪಂಡ ಎಂಕ್ ಒಂಜಿ ಸ್ಟಾರ್ಟಿಂಗ್ ದ ಕುಟ್ಟಿಯರು ಅಲ್ತ್ ಬೊಕ ಈಸ ಪಾಂತೆಯರು ಅಲ್ತ್ ಬೊಕ ಅವ್ಲ ಒಂಜಿ ಸಾಧಾರಣ ಸೀರೀಸ್ ಆತ ಜಿ ಆಂಡ ಸೀರೀಸ್ ಕೈತಲ ಆತನ ಅವ್ಲ ಪಾಂತೆಯರು ನಿತ್ತಿಂಡ ಪಾಂತೆಲ ಬೊಕ ಶಕ್ತಿ ಪ್ರಸಾದ್ ಶೆಟ್ನ ರಾಜಪೇರ್ಲ ಅವ್ಲ ಮಸ್ತ್ ಬಲ್ದೆಲ್ಲಿಟ್ ಅವ್ಲ ಮೆಡಲ್ ಮಲ್ದ ಅಲ್ತ್ ಬೊಕ ನಾಗು ಏರಲ್ಲಿ ಮರಣ ಈ ಸರ್ತಿ ಶಕ್ತಿ ಪ್ರಸಾದ್ ಶೆಟ್ರೆ ಕೊರಿಯ ಅವು ಇತ್ತೆ ಪರುಟ್ಟೆ ಉಂಡು ರಾಮೆಲ ನಾಗುಲ ಅವು ನಾಗು ಏರು ಎನ್ನ ಏರು ಯಾನ್ ಅವೇನು ಎಂಕ್ ಪೋಯ್ ಸರ್ತಿ ಸುಮಾರು ಮೆಡಲ್ ಮಲ್ದ ನಾವು ಪೋಯ್ ಸರ್ತಿ ಎನ್ನ ಲೆಕ್ಕೋಡು ಎಂಕ್ ಚಾಂಪಿಯನ್ ಅವು ಲೆಕ್ಕೋಡು ಅಂಚಿಂಚಿ ಪಟ್ಟದ ಎಂಕ್ ಎಂಕ್ ಚಾಂಪಿಯನ್ ಲೆಕ್ಕಂಡ ಬೊಕ ಗೊತ್ತಿಜ್ಜಿ ಬೊಕ ಚಾಂಪಿಯನ್ ಬರ ಇತ್ತ ಕೊರ್ಪುಜೆರು ಪೋಯ್ ಸರ್ತಿ ಬರ ಕೊರ್ತುಜೆರು ಅಂಚ ಅದು ಬೇತಾಕಲ ಪುದಾಡ್ಲ ಗಿಡದ ಎನ್ನ ಪುದಾಡು ಗಿಡದ ಅಂಚ ಎರುಕು ಚಾಂಪಿಯನ್ ಅವು ಎರುಕೈತೆ ಬರ್ಪಿನ ಅಂಚ ಅಂಚ ಬೊಕ್ಕ ಈ ಈ ಸರ್ತಿಲ ಮೆಡ್ಲು ಬೆಂಗ್ಳೂರು ಮೆಡ್ಲು ಮಲ್ತಿನ ನಾಗು ಇತ್ತ ಇತ್ತೆಲ್ಲ ಜೂನಿಯರ್ ಡೇ ಉಂಡು ಅಂಡ ಮರಣ ಸೀನಿಯರ್ ಇತ್ತೆ ನಂಬರ್ 1 ಏರು ಹಾಕಿದ್ಲ ಮರಣ ಮೆಡ್ಲು ಮಲ್ತೀನಿ ಕಡ್ಪಾಡಿದ ಕಡ್ಪಾಡಿದ ಕಮ್ಲನು ಫಸ್ಟ್ ಮೆಡ್ಲು ಮಲ್ತೀನಿ ಅಲ್ತ ಬೊಕ್ಕ ಓಮಂಜೂರ್ದ ಕಮ್ಲಡ್ಲ ಏರ್ನ ಐಕ್ ಟಿ ವಿ ಸಮ ಸಮ ಮಲ್ತದ್ದು ಸೆಕೆಂಡ್ ಮೆಡ್ಲು ಮಲ್ತೀನಿ ಮರಣಿದ ಕಮ್ಲಡ್ಲ ಬಾರಿ ಫೈಟ್ ಮಲ್ತು ಸೋತುಂಡೇರು ಅಂಚ ಅಡುವೆದ ಕಮ್ಲಡ್ಲ ಮರಣ ಫಸ್ಟ್ ಮೆಡ್ಲು ಮಲ್ತೀನಿ ಅಂದ್ ಯಾನ್ ಕೋರಿಬೇಕಲ್ಲ ಆಗಲೇ ಮೂಜಿ ಮೆಡ್ಲಾಂಡು ಖುಷಿ ಭಾರಿ ಸಂತೋಷದ ವಿಷಯ ಎಂಕ್ ಎಂಕಲ್ನ ಎರು ಅವು ಯಪ್ಪಲ್ಲ ಏರು ಪನ್ಪೇರು ಅವು ಸುರೇಶಣ್ಣ ಏರು ಪನ್ಪೇರು ಅಲ್ಲ ಅಂದತ್ತಿ ಅಂಚ ಇತ್ತೆ ಈ 13 ವರ್ಷ ಈರೆಗ್ ಒಂಜಿ ಹೈಯೆಸ್ಟ್ ಮೆಡಲ್ ಮಲ್ತಿಕೊರ್ನ ಓಟಗಾರಿ ಎಂಕ್ ಹೈಯೆಸ್ಟ್ ಪಂಡ ಎಂಕ್ ದಿನ ಸುಧೀರ್ ಸಾಲ್ಯಾನ್ ಅಂದ ಅಂದ ಅತ್ತೂರು ಕೊಡಗಿ ಸುಧೀರ್ ಸಾಲ್ಯಾನ್ ಏರು ಪೂರ ಏರ್ನ ಏರು ಗಿಡ ತೀರ ಪಂಡರ್ ಇತ್ತೆ ಯಾರನ ಪುದರ್ಲ ಪಂಡರ್ ಇಂಬೇರು ಇಂಬೇರು ರತ್ತಂದೆ ನನ್ನ ಬೇಚಾರನ ಏರು ಎಂಕಲ್ನ ಗಿಡ ಸ್ಟಾರ್ಟಿಂಗ್ ಮುಗುಲು ಗಿಡ ದೇರು ಇರುವೆರಪ್ಪ ಬೊಕ್ಕ ಎಂಗ್ಲ ಪೋಯ್ ಸರ್ತಿ ಸೀನು ಶ್ರೀನಿವಾಸ್ ಗೌಡ್ರು ಗಿಡ ದೇರು ಅಂಚ ಬೊಕ್ಕ ಎಂಗ್ಲ ಪನಪಿಲು ಪ್ರವೀಣ್ ಕೋಟಿ ಅಂತ ಗಿಡ ದೇರು ಆರ್ಲ ಗಿಡ ಆತ ಮೆಡ್ಲ ಆತನ ಎಂಕ್ಲೆಗ್ ಅಲ್ತ ಬೊಕ್ಕ ಎಂಕ್ಲ ಅಕ್ಕೇರಿ ಸುರೇಶಣ್ಣ ಗಿಡ ದೇರು ಮಸ್ತ್ ವಿಶ್ವನಾಥ ವಿಶ್ವ ಬೈಂದೂರು ಬೈಂದೂರು ವಿಶ್ವನಾಥ ಗಿಡ ಆತದ್ಲ ಮೆಡ್ಲ ಆತಂಡು ಅಂಚ ಎಂಕ್ಲ ಮಸ್ತ್ ಜನ ಶಂಕರ ಗಿಡ ಬಡ್ಕಲ ಶಂಕರ ಗಿಡ ಅದೇ ಮಂಜು ನಕ್ರೆ ಮಂಜುನಾಥ್ ಮಂಜುನಾಥ್ ಭಂಡಾರ್ಲ ಗಿಡ ಎಂಕ್ ಮೆಡ್ಲ ಆತಂಡು ಅಂದ್ ಅಂಚ ಇತ್ತೆಲ್ಲ ಎರು ಗಿಡ ಪರ ಸರ್ ಇದೊಳ್ಳ ಕುದಿ ಮೀನು ಯಾನಾಗ ಒಂಜಿ ಟ್ರೈ ಮಲ್ಪುಗ ಅಂದ್ ಗಿಡತನ ಮೀನು ಉಂಡ ಸದ್ಯ ಯಾನ್ ಅಂಚ ಪೋಯ್ ಸರ್ತಿ ಎಂಕ್ ಗಿಡ ಪೋಡೊಂದು ಬಾರಿ ಆಸೆ ಇತ್ತು ಬೊಕ್ಕ ಎಂಕ್ ಒಂಚೂರು ಹೆಲ್ತ್ ಪ್ರಾಬ್ಲಮ್ ಬರ್ತದೆ ಯಾನು ಅಂಚ ಒಂಚೂರು ಹೆಲ್ತ್ ಒಂಚೂರು ಪ್ರಾಬ್ಲಮ್ ಇತ್ತು ನಿಜ ಒಂಚೂರು ಹೊರ ಕುದ್ದಿಟ್ಟು ಒಂಜಿ ಟ್ರೈ ಮಲ್ಪುಗ ಅಂದ್ ಹೊರ ಅಂದಾಜು ಮಲ್ತೆ ಕಚ್ಚ ಮಾಡ್ರೆ ಬೊಕ್ಕ ಬೊರ್ಚಿಂದ ಬರ ತಲ ಹೆಚ್ಚು ಕಮ್ಮಿ ಅಂಡ ಬೊಕ್ಕ ಉಪಾದ್ರ ಆಪುನ ತಂದಂಚ ಪಿರ ಪಿರ ಆಪುನ ಅಂಚ ಇತ್ತ ಒಂಜಿ ಎರು ಗಿಡ ಒಂದಿತ್ತಾರೆ ಬೊಕ್ಕ ಎರುತ್ತ ಯಜಮಾನ್ರ ಎರು 13 ವರ್ಷದ ಕಂಬಳದ ಒಂಜಿ ಪನ್ಪುನಂಡ ಏತ ಕಷ್ಟ ಇತ್ತುಂಡು ಕಂಬಳ ಇತ್ತೇತ ಕಷ್ಟ ಉಂಡು ಕಂಬಳ ಪಂಡ ಎಂಕುಲ್ನ ಪೊರ್ತು ಎಂಕುಲು 13 ವರ್ಷ ಸ್ಟಾರ್ಟಿಂಗ್ ದ ಪೊರ್ತು ಎಂಕುಲು ಬಾರಿ ಬಂಗ್ ಹೊಡ್ತು ಎಂಕ್ಲು ಎಂಕ್ಲದಲ್ಲ ಆತ್ಮಲ್ಲ ವಹಿವಾಟ್ಲದಲ್ಲ ಎಂಕ್ಲು ಬೆನ್ನಿ ಬೆನ್ಪಿನಗುಲು ಇಲ್ಲಡಿ ಇಲ್ಲಡಿ ಕಸುಬು ಮಲ್ಪುನ ಮಲ್ತೊಂದಿತ್ತಿನ ಯಾನು ಬೊಕ್ಕ ಎಲ್ಲಿಯ ಬೇಲೆ ಪೋಂದಿತ್ತೆ ಅಲ್ವ ಲೆಮಿನ ಫ್ಯಾಕ್ಟ್ರಿ ಪೋಂತಿನ ಯಾನು ಅಲ್ತ ಬೊಕ್ಕ ಬಾರಿ ಬಂಗ ಆತನ ಬಾರಿ ಬಂಗ ಪಂಡ ಎಂಕಲ್ ಮೊಗಲು ಜವಾನಿಯರು ಮಾತ್ರ ಎಂಕಲ್ನ ಏರ್ಲ ಅಂಜ ಒಯ್ಕ್ಲ ಕಾಸುಗೋಸ್ಕರ ಬರೊಂದಿತ್ತು ಅಪೇಕ್ಷೆಗೆ ಎಂಕಲ್ನ ಯುವ ಸಹೋದರರು ಪುದಾರ್ ಕೊರೊಂದಿತ್ತು ಅದೇ ಅಪ್ಪ ಎಂಕಲ್ನ ಜವಾನಿಯರು ಇತ್ತೀರಿ ಅಂಚ ಏರೆಗ್ಲ ಕಾಸು ಕೊರಿಯರ್ ಇಜ್ಜಾನ ಅವಾಗ ಆ ಪೊರ್ತುಗೆ ಎಂಕ್ಲ ಏರು ಗಿಡ ಒಂಜಿ ಉತ್ಸಾಹ ಬತ್ತಂಡು ಅವಾಗ ಗಿಡ ಗಂದು ಅಂಚ ಪೂರ ಗಿಡ ಅದು ಬೊಕ್ಕ ಬೊಕ್ಕ ಒಂಚೂರು ನಮ್ಮಲ್ಲ ಒಂಚೂರು ಇಂಪ್ರೂವ್ ಆಂಬತ್ತ ಎಂಜಿನ ಅಂಚೆ ಇಂಚಿ ಪೂರ ಒಂತೆ ವಹಿವಾಟು ಬಾವ ಮಲ್ತೆ ಏನಂಡಲ್ಲ ಅಂಚ ಪೂರ ಬೇತೆ ಸ್ವಂತ ಏರು ಮಲ್ಪು ಗಂದಾಂಡು ಅಂಚ ಕಟೊಂದು ಬತ್ತ ಅಂಚ. ಇತ್ತೆ ಇರೆಗ್ ನೆನಪೊರಿಪಿನ ಒಂಜಿ ಫೈಟ್ ಸಾಲಿತ್ತು ನಿಕ್ಲೆ ವಿನ್ ಆಯಿನ ಅಂಚ ಮಿನಿ ದಾದಲ ನೆನಪುಂಡ ಸರ್ ಒಂಜಿ ಕಮ್ ಇರುತ್ತೆ ಯಜಮಾನ್ರ ಅದು ಫೈನಲ್ಡ್ ಸೆಮಿಫೈನಲ್ಡ್ ಬಾರಿ ಒಂಜಿ ಫೈಟ್ ಸಾಲಿತ್ತುಂಡು ನಿಕ್ಲೆ ವಿನ್ ಆಯರ್ ಅಂಚ ಮಿನಿ ದಾದಲ ಎಂಕ್ಲೆಗ್ ಫೈಟ್ ಸಾಲ್ ಪಂಡ ಎಂಕ್ಲೆ ಏರ್ ಎಂಕ್ಲೆಗ್ ಫೈಟ್ ಮಲ್ದಿನಗ್ಲೆಲ್ಲ ಆಕಂದಿನ ಏರೇನ್ಲಜ್ಜಿ ಅಂಚ ಈ ಸರ್ತಿಲ ಮಸ್ತ್ ಮಸ್ತ್ ಫೈಟ್ ದಗಲಿತ್ತೇರು ಏತ ಚಂದ್ರನೆಲ್ಲ ಫೈಟ್ ಏಪಲ್ಲ ಹೊಸಬೆಟ್ಟು ಕೊಲಕ್ಕೆದರ್ಲ ಫೈಟ್ ಕೊಲಕ್ಕೆರೊತ್ತೂರ್ಲ ಎಂಕುಲು ಫೈಟ್ ಮಲ್ತು ಟಿವಿ ಮಲ್ದ ಎಂಕುಲು ಚಂದ್ರನೆಲ್ಲ ಭಾರಿ ಫೈಟ್ ಬಲ್ಲದೆಲ್ಲಿ ಚಂದ್ರನ್ನೇ ಜೋರು ಆರೆನ್ಲ ಎಂಕುಲು ಫೈಟ್ ಮಲ್ತ ಅರೆನ್ಲ ಹಾಕದೆ ಅನ್ನ ಮೆಡ್ಲ್ ಮಲ್ದೆ ಪುತ್ತೂರ್ದ ಕಮ್ಲಾಡು ಈ ಸರ್ತಿಲ ಹಾಕದೆ ಬೊಕ್ಕ ಇರ್ನ ಈ ಸರ್ತಿ ತಾನಾಜ್ ಸೆಟ್ನೆಲ್ಲ ಜೋರು ಪಾರ್ ಒಂದಿತ್ತು ತಾನಾ ಸೆಟ್ನೇರ್ಲ ಹಾಕೆ ಎಂಕುಲು ಬೊಕ್ಕ ಇರ್ನ ಸಾಧಾರಣ ಓ ಎಂಕ್ಲೇನ ಹಾಕದನೆ ಏರುಂಡುದಿಲ್ಲ ಅವೇನು ಎಂಕ್ಲು ಹಾಕಂದಿನ ಬಂದು ಇಜ್ಜಿ ಅಂಚ ಎಂಕ್ಲೆಗ್ ಒಂಜಿ ವರ್ಷಡು ಶಕ್ತಿನ ಶಕ್ತಿ ಪ್ರಸಾದ್ ಸೆಟ್ನ ಇರಲ್ಲ ಎಂಕ್ಲ ಇರಲ್ಲ ಡಿವ ಬೇತೆ ಬೇತೆ ಇಪ್ಪುನಾಗ ಪೊರ್ತುಡು ಎಂಕ್ಲೆಗ್ ಅವು ಒಂಜಿ ಏರು ಆಕಾರ ತಿಕ್ಕುದು ಪಂಡ ಆ ಪೊರ್ತುಗೆ ಎಂಕ್ಲೆಗ್ ಅವು ಆ ಪೊರ್ತುಗೆ ಎಂಕ್ಲೆಗ್ ಸಾಲಿಗೆ ತಿಕ್ಕಂದೆ ಆಕಾರ ತಿಕ್ಕುದು ಜಾತಿ ವಿಷಯ ಬಿಡುದು ಬೊಕ್ಕ ಎಂಕ್ಲೆ ಆಕಾರ ಬಲ್ಲಿಂದ ದಾಲ ಇತ್ತು ಜಂಚ ಇತ್ತೆ ಪಂಡರ್ ನಿಕ್ಲಾಲ್ಪಡದ ಏರು ಬೇತೆ ಬರ ಪೋತುಂಡು ಪಂಡ ನಾಗುನ ಪಂಡರ್ ಅವತ್ತಂದ ಬೇತೆ ಈರು ಕೊರ್ನ ಏರು ಇತ್ತೆಲ್ಲ ಕೂಟೋಡಿ ಎಡ್ಡೆ ಪಾರೊಂದುಂಡು ಅಂಚಿನ ಮೀನು ಎನ್ನ ಇಜ್ಜಿ ಅವು ಒಂಜಿ ಕುಟ್ಟಿಯರು ಬಜಿ ಕಿನ್ಯರು ಜೂ ಮಲ್ಲ ಸೀನಿಯರ್ಗದೆಲ್ಲ ಮಸ್ತ್ ಒಂದು ಆಪಿನತ್ತ ಅಂಚಿ ಬಡಕಾಯ್ದಾಗಲು ಕೊನೆಯರು ಬೊಕ್ಕ ಅವು ಅಲ್ಪ ನಾವೆರಡು ಪೂರ ಗಿಡ ಒಂದಿತ್ತೀರ ಅಗಲು ಅಲ್ಪ ಅವು ದೇವರನ ಕಮಲತಿ ಅಲ್ಪ ಗಿಡ ಒಂದಿತ್ತೀರ ಅಲ್ಪ ಬೊಕ್ಕ ಆಗಲು ಕನಪಲಾಯ್ಡು ಗಿಡ ಕನಪಲಾಯ್ಡು ಗಿಡ ಇನ್ನು ಬೊಕ್ಕ ಏನ ಮಲ್ತೇರ್ನು ಗೊತ್ತಿಜ್ಜಿ ಎಂಕ್ಲೆ ಎಂಕ್ಲ ಏನು ಬೊಕ್ಕ ಕೇಂದ್ರ ಬೋದು ಎಂಕ್ಲು ರೇಟಿಗೆ ಕೊಡ್ತೀನಿ ಅಗಲ್ಡ ಅಗಲ್ಡ ಅಲ್ಪ ಬೊಕ್ಕ ನಮ್ಮ ಕೇಂದ್ರ ಇಜ್ಜತಿ ಅಂಚ ಬರೋ ಅವು ಇತ್ತೆ ಇಜ್ಜಿ ಕೂಟೋಡಿಜ್ಜಿ ಬೊಕ್ಕ ಅಂಚ ಪಾಂತೆ ಎರ್ಲ ಎಂಗ್ಲ ಪದವದಾಗಲೇ ಕೊಡ್ತೀನಿ ನಾನು ಗಿಡ ಅಗಲು ಒಂಜಿ ವರ್ಷಲ ಕಂಬಳ ಗಿಡ ಒಂದೆ ಆ ಎರುನು ಮಾರ್ದಿರು ಎಂಗೆ ಅವೊಂಜಿ ಬಾರಿ ಬೇಸರದ ಸಂಗತಿ ದಯ ಪಂಡ ಎಡ್ಡೆ ಏರು ಅವು ಎಂಗ್ಲ ರಡ್ಡು ವರ್ಷಡು ಬಾರಿ ಅಗಲ್ನ ದೂಜೇರು ಈರ್ನ ಎಂಕ್ಲನ ಪರುಪಾಡ್ದು ಜಾಯರು ಒಂಜಿ ವರ್ಷಡು ಆ ದೂಜೇರು ಆಜಿ ಬರ್ತೇರುಕು ಪ್ರತಿ ಕಂಬಳಡ್ಲ ಮುಜಿ ಮುಜಿ ಪಲ್ಸಡ್ ಸೋದಿನೇರು ಎನ್ನ ಪಾಂತೇರು ಅವೇನು ಅಗುಲೆ ಆ ಎಲ್ಲಿ ಅಡುಪುನಾಗ ಎಂಕಲ್ನ ಪರುಪಾಡ್ದಿಜ್ಜಿ ಅಗಲ್ನ ಆಜಿ ಬರುತ್ತೇರು ಅವೇನು ಎಂಕಲು ಟಿವಿ ಟಿವಿ ಇತ್ತದಲ್ ಕಂಡ ಟಿವಿ ಎಂಕಲೇ ರಾಕುನ ಆ ಪೊರ್ತು ಅಂಚ ಈ ಪಲ್ಸ್ ಈ 0.3 ಸೆನ್ಸಾರ್ಗೆ ಮಾತ್ರ ಆಯರು ಮೋನೆದ ಒಂದೆಟ್ಟು ಅವು ಹಾಕಿದ್ದೀನಿ ಕಾರ್ ದೀಪಿನ ಪೊರ್ತುಂದಂಡ ಎಂಕಲ್ನ ಟಿವಿದ ಪೊರ್ತುಂದಂಡ ಎಂಕಲೇ ರಾಕಾರ ಚಾನ್ಸ್ ಸಿಗ್ತೀನಿ ಅಂಡ್ ಅಗುಲು ಅವೇನು ಬಾರಿ ಸೆಲೆಕ್ಟ್ ಮಲ್ತದ ಏನು ಒಂದು ಮಲ್ತದ ಅಗುಲು ಪತಂ ಪೋದುಲ ಅಗುಲು ಒಂಜಿ ವರ್ಷಲ ಕಂಬಳ ಗಿಡ ಒಂದ ಏನು ಒಂಚಿ ಕೊರಿಯರ್ಂದು ಎಂಕ್ಲೆಗ್ ಬಾರಿ ಬೇಸರದ ವಿಷಯ ಅದು ಬೋನು ಅಂಚ ಅದು ಅವೊಂಜಿ ಏರು ಕೂಟೋಡಿ ಇಪ್ಪುನ ಐಡ್ದು ಒಯ್ಕಲ ಬೊರ್ಚ ಅಂದೇರ್ಲು ಮಸ್ತ್ ಉಲ್ಲ ಮೂಲು ಇತ್ತ ದಾಲ ಮಲ್ಪುಜೆ ಮಸ್ತ್ ವರ್ಷೋಡ್ದಿಂಚಿ ಗಿಡ ಒಂದುಲ್ಲೇರು ಮೆಡ್ಲು ಮಲ್ಪುಜೇರು ಪಾಪ ಎಡ್ಮೋ ಬರ್ಪೇರು ಪದ್ನಾಜೆ ಬರ್ಪೇರು ಸೆಮಿಕ್ ಬರ್ಪೇರು ಇಂಚಿನ ಏರ್ಲು ಮಸ್ತ್ ಉಲ್ಲ ಅವು ಮೆಡ್ಲು ಆತ ಮೆಡ್ಲು ಮಲ್ದಿನ ಏರ್ಲೇನು ಆಗಲು ಒಂಜಿ ಕಂಬಳ ಒಂಜಿ ಒಂಜೇ ಒಂಜಿ ಕಂಬಳನ ದಾನೆ ಗಿಡ ಅದೇರು ಬೊಕ್ಕಾಗಲು ಏರುನೇ ಕೊರ್ತೇರು ಏರೆಗ ಕೊರ್ತೇರು ಅವು ಎಂಗ್ಲೆಗ್ ಬಾರಿ ಬೇಸರದ ವಿಷಯ ಎಂಗಾಗಲು ಒಂಜಿ ಅವೊಂಜಿ ಬಾರಿ ಬೇಸರ ಆತನ ಬೊಕ್ಕ ಜನಕುಲು ಬರೋ ಎಡ್ಡೆ ಎಡ್ಡೆ ಜನಕುಲು ಅಂಚ ನಾಗುನ ಪಂಡರ್ ನಾಗು ಅತ್ತನ ಬೇತೆ ಈರ್ ಕೊರ್ನ ಏರು ಯಾನ್ ಅಲ್ತ ಬೊಕ್ಕ ಕೊರ್ನ ಇಜ್ಜಿ ಎಂಡ ಇತ್ತೆ ಮೂಜಿ ಏರ್ಲು ಉಲ್ಲ ಅಲ್ತ ಬೊಕ್ಕದ ಅಂದ್ ಇಲ್ಲಡು ಉಲ್ಲ ಒಂಜಿ ಒಂದು ಲಾಯ್ಡ್ ಏರು ಬೊಕ್ಕ ಒಂಜಿ ಐತ ಜೊತೆ ರೋಬಟ್ ಎಂದುಂಡು ಅಂದ್ ಬೊಕ್ಕ ಒಂಜಿ ಅಂದ್ ಈರ್ನ ಎನ್ನ ಕಿದತ್ತೆ ಒಂಜಿ ಒಂಜಿ ಏರು ಒಂಜಿ ಏರು ಲಾಯ್ಡೆ ಒಂದು ಅಂದ್ ಬೊಕ್ಕ ಒಂಜಿ ಅವು ಕರ್ಕಡದಾಗಲ್ನ ಅವೆ ನೀನು ಪಾಡ್ದು ಎಂಕುಲು ಬಲ್ಲಿಡ್ ಗಿಲ್ಲಿ ಗಿಡ ಮರಣಿ ಮೆಟ್ಲು ಮಲ್ತಿನ ನಾವೆರ್ದೇರು ಇನ್ನು ಯಾರನ್ನ ಮೂಡುಬೆಲ್ಲೆ ಪಾಂಡುರಂಗ ನಾಯ್ಕರ್ನ ಪುದಾಡು ಉಂಟು ಅಂದ ಜವಾನರ್ನ ಸಹಕಾರ ಇಲ್ಲ ಸಹಕಾರ ಎಂಕ್ಲೆಗ್ ತೊಂದರೆ ಎಂಕಲ್ನ ಜವಾನಿಯರು ಎಂಕಲ್ನ ನಿರಗರತ್ತ ಜವಾನಿಯರು ಮಸ್ತ್ ಮೊಗುಲ್ಪುರ ಇತ್ತಿನೇಟ್ ಎಂಕ್ ಒಂಜಿ ಬಾರಿ ಹೆಲ್ಪ್ ಮಸ್ತ್ ಹೆಲ್ಪ್ ಅವು ಮಲ್ಲ ಒಂಜಿ ಬಲ್ತ ಕೈತಲೆಗ ಎಂಕ್ ಬೊಕ್ಕ ಇಲ್ಲಲ್ದಾಗಲ್ಲ ಇಲ್ಲಲ್ದಾಗಲೇ ಇಂಟ್ರೆಸ್ಟ್ ಇಜ್ಜಿಡ ಓಲು ಒಂಜಿ ಎರು ಮಲ್ತದ್ದು ಎರು ಗಿಡಪ್ಪ ನಾವು ಪಕ್ಕ ಸುಲ್ಲು ಅವು ಪಕ್ಕ ಆಪಿನೇ ಇಜ್ಜಿ ಇಲ್ಲಾಡು ಪೊರಿಂಜೆಗ್ ಹತ್ರ ಜೋಕ್ಲೆಗ್ ಪೂರ ಎರೆಗಂಡಲ ಒಂಜಿ ಇಂಟ್ರೆಸ್ಟ್ ಬೋಡು ಎರುಕು ಇತ್ತ ನಮ್ಮ ಒಂಜಿ ಪೊರ್ತು ಇಜ್ಜಾಡ್ಲ ಎರುಕು ಒಂಜಿ ಬಯ್ಯ ನೀರ ದೀಪಿನ ಒಂಜಿ ಕುಡುಬಾಡ್ನ ಪೊರ್ತು ಐಕ್ ಪೊರ್ತು ಪೊರ್ತು ದಲನಲ್ಲಿ ಕೊರ್ಪಿನ ಒಂಜಿ ಬಾ ಉಂದಿತ್ತಂಡ ಮಾತ್ರ ಎರು ಮಲ್ಪರ ಆಪಿನ ನಮ್ಮ ಒಂಜಿ ಹೊರ್ತು ಒಡಿಂಚಿಲ ಪೋಯಡ್ಲ ಅಗುಲು ತೂಪೀರು ಅಂಚ ಎಂಕ್ಲೆ ಆತಿ ಉಂದಿತ್ತಿನೇಟಿ ಎಂಕ್ಲು ಒಂಜಿ ರಡ್ಡು ಎರು ಕಟ್ಟದ ಗಿಡ ಒಂದುಲ್ಲ ಅಂಚ ಇತ್ತೆ ಈರು ಫಸ್ಟ್ ಕಂಬಳ ಕ್ಷೇತ್ರಕ್ಕೆ ಬಂದಾಗ ಈರಿಗೆ ಏರಣ್ಣ ಸಹಕಾರ ಮಲ್ತನ ಏರಣ್ಣ ಬೇತಕ್ಲಿನ ಪುದರ್ಮಿನಿ ಇತ್ ಪನ್ಪುನಂಡ ಏರಣ್ಣ ಬೇತ ಇರುತ್ತೆ ಯಜಮಾನ್ರು ಅಂಚಂಡ ಏರಲ್ಲ ಸಹಕಾರ ಕೊಡ್ತಾರೆ ಈರಿಗೆ ಅತ್ತ ಈರೇ ಇರ್ನ ನೆಟ್ಟೆ ಬರ್ತಾರೆ ಇಂಚ ಇಜ್ಜಿ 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 ಎಂಕ್ ಸಹಕಾರ ಒಂದು ಏರ್ಲಜ್ಜಿ ಎಂಕಲ್ನ ದೋಸ್ತಿಗೆ ಅತ್ತೆಟ್ ಎಂಕುಲು ಮಲ್ತೊಂದು ಬೈದಿನಿ ಆಯ್ತು ಎಂಕ್ ಬೊಕ್ಕ ಎಂಕ್ ದುಂಬಿ ಎಲ್ಲಿ ಹಿಡ್ದೆ ಇಂಟ್ರೆಸ್ಟ್ ಇತ್ತು ಬೊಕ್ಕ ಎಂಕೆ ಒಂಜಿ ಏರು ಮಲ್ಪಗಂದ ಅಂಚ ಬೊಕ್ಕ ಪೂರ ಮೊಗಲ್ ಪೂರ ಸೇರೊಂಡೇರು ಹೆಂಗ್ ನಟ್ಟುಗು ಅಂಚ ಪೂರ ಕಟೊಂಬತ್ತೀನಿ ಅಂಚ. ಕಡೆತ ಪ್ರಶ್ನೆ, ನನ್ನ ಕಂಬಳ ನನ್ನ ದುಂಬಗ್ ಕಂಬಳ ಕ್ಷೇತ್ರಕ್ಕೆ ಬರಪುನ ಜವಣರಿಗೆ ಒಂದು ರಡ್ಡ ಪಾತ್ರ ಪನ್ಪುನಂಡ ಎಂಚ ಬರೋಳಿಯ ಎಂಚ ಉಂಡಿತ್ತದ ಕಂಬಳದ ಎಂದು ಬರ ನನ್ನ ದುಂಬದ ಜವಣರಿಗೆ ಕಂಬಳ ದಾದ ಪಂಡ ನನ್ನದ ಕಂಬಳ ಬಾರಿ ಬಂಗದ ಕಂಬಳ ಇತ್ತದ ಪಂಡ ಇತ್ತದ ಪೊಸಿಷನ್ ಏನು ಗೊತ್ತುಂಡಿ ಇತ್ತೆ ಒವ್ವಾಂಡಲ ದುಂಬದಲ ಕತ್ತು ಕಂಬಳ ಕಂಬಳ ಇತ್ತ ಏರು ಪಾರ್ನ ಮಾತ್ರ ಜನ ಏರು ಪಾರ್ಜಿಂಡ ಜನ ಏರು ಮೆಡ್ಲು ಮಲ್ತಂಡ ಮಾತ್ರ ಜನ ಏರು ಮೆಡ್ಲು ಮಲ್ತ ಜಿಂಡ ಜನ ಎನ್ನ ಐಟ್ ಯಾವೇ ಪನ್ಪೆ ಬೆಂಗಳೂರದ ಕಂಬಳ ಪೋನಾಗ ಮುಪ್ಪ ಜನ ಒಂಜಿ 22 ಜನ ಇತ್ತೇರಿ ಎನ್ನ ಬೆಂಗಳೂರು ಪೋನ ರಡ್ಡು ಟೆಂಪ ಮಲ್ದೆ ಏನು 25 ಜನ ಇತ್ತೀರಿ ಇತ್ತೆ ಎಂಕೊಂಜಿ ಏರು ಕಾಂಡ ಏರು ಬಿಡ್ನ 2 ಜನ ಉಪ್ಪುವೇರು ಅಣ್ಣ ತೊಂದರೆ ಎಂಕ್ಲೆದಲ್ಲ ಬಂಗ ಆಪುಜಿ ಆಂಡಲ ಪನ್ನಿ ಎಂಕ್ಲೆಗ್ ಅವು ಆತ್ ಜನ ಉಪ್ಪುನಾಗ ಮೆಡ್ಲ್ ಆವೊಂದಿತ್ತು ಸ್ಟಾರ್ಟಿಂಗ್ ಮೆಡ್ಲ್ ಆನಾಗ ಜನ ಉಪ್ಪುವೇರು ಮೆಡ್ಲ್ ಆಜಿಂದ ಅಂಡ ಇಂಟ್ರೆಸ್ಟ್ ಕಮ್ಮಿ ಆರೆ ಬಲ್ಲಿ ಎಂಕ್ಲೆ ಪೂರ ಒಂಜಿ ಎಂಕ್ಲ ಪೊರ್ತು ಗಂಚ ಪೂರ ಇತ್ತು ಎಂಕ್ಲೆ ಎರ್ತೊಟ್ಟು ಪೋಪಿನ ಒಂಜಿ ಉತ್ಸವ ಅವು ಮೆಡ್ಲ್ ಆಡ್ಬೋಡು ಒಂಜೇ ಸಾಲ್ಡ್ ಸೋಪಾಡು ಎಂಕ್ಲೆಗ್ ಅವು ಎಂಕ್ಲೆ ಒಂಜಿ ಎರ್ತೊಟ್ಟು ಕಂಬಳ ಪೋಪಿನ ಒಂಜಿ ಬಾರಿ ಒಂಜಿ ಒಂದು ಇತ್ತು ಆತು ಇಂಟ್ರೆಸ್ಟ್ ಇತ್ತು ಅಂಚ ಇಂಟ್ರೆಸ್ಟ್ ಇತ್ತು ಮಾತ್ರ ಎರು ಗಿಡವಲ್ಲಿ ಎತ್ತ ಅಂದೆ ಬೊಕ ಒಯ್ಕ್ಲ ಮೆಡ್ಲೆ ಆವಡು ಆ ಇತ್ತೊಟ್ಟಿಗೆ ಪೋಡು ಪನ್ಪಿನ ಅಗ್ಲಿಗೆ ಎರು ಎರು ಗಿಡವನಗಲು ಒತ್ತಾಗುಲು ಎನ್ಲೆ ಕೊಡು ಎಂಚ ಉಂಡು ಸರ್ ಇತ್ತೆ ಪಂಡರಿ ರವೆ ಎರು ಸಾಂಕ್ಯರ ಏತು ಕಷ್ಟ ಉಂಡು ಇತ್ತದ ಕಾಲಡ್ ಇತ್ತೆ ದುಡ್ಡುದ ವಿಷಯ ಅದಿಪ್ಪು ತೂವಂಡ್ರ ಬರ್ಪನ ಕೂಟಾಡು ಪೂರ ಖರ್ಚು ವೆಚ್ಚ. ಎರು ತಾಂಕು ನಾವು ನಮ್ಮ ಪನ್ಪಿನಾತ ಸುಲಭದ ವಿಷಯ ಆಯ್ತು ಎರು ತಾಂಕು ನಾವು ಖರ್ಚಿ ಪಂಡ ಇತ್ತ ಪೂರ ಒಂಜೆಡ್ದೊಂಜಿ ನಿಗ್ಲೆ ಗೊತ್ತಿತ್ತಿನ ವಿಷಯ ಒಯ್ಕ್ಲ ಒಂಜಿ ಕಮ್ಮಿ ಇಜ್ಜಿ ಇತ್ತೆ ನಿಗಲು ಇಲ್ಲ ಕೊನಪಿನ ನಿಗಲು ಇಲ್ಲ ಕೊನಪಿನ ಸಾಮಾನುಗಳೆಲ್ಲ ಐಕ್ GST ಅವು ಒಂದು ರೇಟ್ಗೆ ಪೂರ ಐಕ್ಲ ಜಾಸ್ತಿ ಐತಿನ ಅಂಡ ಎರುತ್ತ ಫುಡ್ಡುಗು ಗೊತ್ತಿತ್ತಿನ ವಿಷಯ ಪೂರ ಒಂಜೆಡ್ದೊಂಜಿ ಜಾಸ್ತಿ ತಾನೆ ಎಣ್ಣೆಗ್ಲ ರೇಟ್ ನಮ್ಮ ಕೊಪ್ಪರ ಮಾರುಂಡ ಐಕ್ ರೇಟ್ ಇಜ್ಜಿ ಅವೇ ಎಣ್ಣೆಗೆ ತನುಂಡ ಐಕ್ ಡಬಲ್ ರೇಟ್ ಉಂಡು ಅಪ್ಪ ಬಾರಿ ಬಂಗದ ವಿಷಯ ಐಕ್ ಐಕ್ ದಕ್ಕ ಫುಡ್ ಕೊರ್ನ ಮಾತ್ರ ಓಲೊಂಜಿ ಎರು ಆಪಿನಿ ಎರು ಇಜಿಂಡ ಅವು ನಮ್ಮ ಕಂಬಳದ ತಾನೆ ತಾಂಕಂಡ ಎರು ಆಪುಜಿ ನಮ್ಮ ವರ್ಷ ಇಡೀ ಒಂಜೇ ಲೆಕ್ಕ ಬಾಲೆದಲ್ಕ ತೂಪ ಇಲ್ಲದಗಲ ನಮ್ಮ ನಮ್ಮ ಇಂಚ ನಮ್ಮ ಜೀವನ ತಾಂಕೊನ ಆತೆ ಪೊರ್ಲು ಎರುತ್ತ ಜೀವ ತಾಂಕಂಡ ಮಾತ್ರ ಅವು ಎರು ಆಪಿನ ಅಂಚ. ಅವು ಸುರೇಶ್ ಕೋಟೆ ಅಂದ್ರೆ ಈತ್ ಬರ್ತ ಪಾತಿರರು ಏರ್ನೊಂಜಿ ಕಂಬಳ ಕ್ಷೇತ್ರದ ಒಂಜಿ ಇತಿಹಾಸನ ಎಂಕಲ್ನ ವೀಕ್ಷಕರು ತಿರುಪತಿ ಕೊರಿಯರು ಏರಿಯಾಗ ಎಂಕಲ್ನ ಚಾನೆಲ್ನ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ. ಕಂಬಳ ಕ್ಷೇತ್ರದ ನನಾದ ಪುದರ್ಮಲ್ಪನ ಶಕ್ತಿನ ದೇವರ ಏರಿ ಕೊರಡು ಬಂದ ಎಂಕಲ್ನ ಆಶಯ ಎಂಕಲೋಡ ಪಾತ್ರ ಮಸ್ತ್ thanks. Thank thank thanks.